ಇನಿ ಒಂಜಿ ಕೋರಿದ ರೆಸಿಪಿ ಮಂತುದು ಐಕ್ ಚಿಕನ್ ಡಿಲ್ಲ ಪನ್ಪಿನಂಜಿ ಪುದರ್ ದೀತ. ಐಕ್ ಬೋಡಾಪಿನ ಸಾಮಾನ್ಲು ನಿಕ್ಲ್ನ ಎದುರು ಕಣ್ಣುಗ್ ತೋಜೊಂದುಂಡು. ಇತ್ತೆ ಒಂಜಿ ಬಾಜನ ದೆಪ್ಪುಗ ಬಾಜನಗ್ ಒಂಚೂರು ತಾರೆದೆಣ್ಣೆ ಎಂಕುಲು ಪಾಡೊಂದುಲ್ಲ. ಐಕ್ ಒಂತೆ ನೆಯಿ ಪಾಡೊಂದುಲ್ಲ. ನೆಯಿ ಪಾಡ್ದ್ ಒಂಚೂರು ಅವು ಕಾಯಿನಗನೆ ಐಕ್ ನಮ್ಮ ದೆಕ್ಕುದು ದೀತಿನ ಬ್ರಾಯ್ಲರ್ ಕೋರಿ ಬ್ರಾಯ್ಲರ್ ಕೋರಿನ ಐಕ್ ಪಾಡೊಂದುಲ್ಲ. ಪಾಡ್ದ್ ಐನ್ ಮಗುಪುಗ ಒಂತೆ ಬೆಯ್ಯೊಡು ಅವು. ಒಂತೆ ಬೇಯಿ ಬೊಕ್ಕ ಆ ಕೋರಿನ್ ದೆತ್ತುದು ಬೇತೆ ಬಾಜನಗ್ ಪಾಡುಗ. ಅಂಚನೆ ಈ ಬಾಜನಡ್ ತಾರದೆಣ್ಣೆ ಪಾಡ್ದ್ ಐಕ್ ಶುಂಠಿದ ಪೇಸ್ಟ್ ಪಾಡೊಂದುಲ್ಲ. ಅವು ಗುದ್ದಿನ ಶುಂಠಿ ಗುದ್ದಿನ ಶುಂಠಿದ ಪೇಸ್ಟ್ ಪಾಡೊಂದುಲ್ಲ. ಪಾಡ್ದ್ ಒಂತೆ ಮಗುತ್ ಬೊಕ್ಕ ಇತ್ತೆ ಐಕ್ ನೀರುಳ್ಳಿ ಪಾಡೊಂದುಲ್ಲ. ನೀರುಳ್ಳಿ ಪಾಡ್ದ್ ಒಂಚೂರು ಕೆಂಪಾಪಿನ ಮುಟ್ಟ ಐನ್ ಮಗುಪೊಡು. ಇತ್ತೆ ಉಪ್ಪು ಪಾಡೊಂದುಲ್ಲ. ಒಂತೆ ಮಗುತ್ ಬೊಕ್ಕ ಒಂತೆ ಬೇಯರೆ ಬುಡ್ಲೆ. ಇತ್ತೆ ಕಾಯಿ ಮುಂಚಿ ಪಾಡೊಂದುಲ್ಲ. ಕಾಯಿ ಮುಂಚಿ ಪಾಡ್ದ್ ಒಂತೆ ಮಗುಪೊಡು. ಆಯಿ ಬೊಕ್ಕ ಬೇತೆ ಬಾಜನಡ್ ಆ ಎಕ್ಕಡ್ ಬೇಯ್ಪಾದೀತಿನ ಕೋರಿನ್ ಪಾಡ್ದ್ ಇತ್ತೆ ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲ. ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದ್ ಒರ ಒರ ಕಲರ್ಡ್ ಬಾರಿ ಎಡ್ಡೆ ಮನ್ನ ಒರ ಮಿಕ್ಸ್ ಅಪ್ ಆಪುಂಡು ಎಡ್ಡೆ. ಇತ್ತೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲ. ಮುಂಚಿದ ಪೊಡಿ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದ್ ಕಲಡಾಯಿ ಪೆಟ್ಟಿಗೆ ನಮ್ಮ ಒಂತೆ ಜೀರಿಗೆದ ಪೊಡಿ ಐತೊಟ್ಟಿಗೆ ಒಂತೆ ಕೊತ್ತಂಬರಿ ಪೊಡಿಲ ಪಾಡ್ರೆ ಉಂಡು. ಬೊಕ್ಕ ಲಿಂಬೆ ಪುಳಿ ಪಾಡ್ದ್ ಐಕ್ ಸವಿ ಮಗ್ಪೊಂದುಲ್ಲ. ಐತೊಟ್ಟಿಗೆ ಕೊತ್ತಂಬರಿದ ತಪ್ಪುಲ ಪಾಡ್ದ್ ಮಗ್ಪೊಡು ಎಡ್ಡೆ. ಇತ್ತೆ ಬೆಯ್ಯರೆ ಬುಡ್ಕ ಒಂಜಿ 10 ನಿಮಿಷ ಬೇಯ್ ಬೊಕ್ಕ ಐತ ಒಂಚೂರು ರುಚಿ ತೂಕ ಇಂಚ ರುಚಿ ತೂಯಿ ಬೊಕ್ಕ ಐಕ್ ಜೀರಿಗೆದ ಪೊಡಿ ಒಂತೆ ಕಮ್ಮಿ ಆನಂದ್ ಅಂಚ ಐಕ್ ಜೀರಿದ ಪೊಡಿ ಸೇರ್ಸವೊಂದುಲ್ಲ. ಇತ್ತೆ ಕೊತ್ತಂಬರಿ ಸೊಪ್ಪುನು ಐತ ಮಿತ್ತ್ ಪಾಡ್ದ್ ಮಗ್ಕ್ ಈತ್ ಬಂಗ ಬತ್ತಿ ಬೊಕ್ಕ ಒಂಚೂರು ನೆಯಿ ಕಮ್ಮಿ ಆನಂದ್ ತೋಜುಂಡು. ಇಂಚ ನೆಯಿ ಕಮ್ಮಿ ಆದ್ ಐನ್ಲ ಪಾಡ್ಯ. ಇತ್ತೆ ಐತ ರುಚಿ ಎಂಚ ಅಂದ್ ತೂಪುನ ಪೊರ್ತು. ತೂಕ ಮಾತ ಜವನೆ ರೆಡಿ ಆತೆರ್. ಒಂಜಿ ತುಂಡು ಬಾಯಿಗ್ ಪಾಡ್ದ್ ರುಚಿ ಎಂಚ ಅಂದ್ ತೂಕ.